ಬರ್ಸ ಬತ್ತಿನ ಮಾರ್ರೆ ಅವಸ್ಥೆ ಪಂಡಲ. ಎಂಕುಲು ವೆದರ್ ತೂಯಿನೆ. ಎನ್ನ ಫ್ರೆಂಡ್ ತುಲೆ ಕಾಲ್ ನಡ್ತೊಂದು ದುಂಬು ದುಂಬು ಪೋಂದುಲ್ಲಲು. ಎಂಕುಲು ಜುಟ್ಟು ಪೂರ ಚಂಡಿ. ಓ ದೇವರೇ, ಚಂಡಿ ಗೊಬ್ಬರ. ಸಡನ್ಲಿ ಬರ್ಸ ಬತ್ತೀನಿ ಬರೊಂದುಂಡು, ಪಿರಿ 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 ಬರೊಂದುಂಡು. ಯಾನಂತ ರೋಡ್ದ ನಡೂಟು ಪೋಂದಿತ್ತೆ. ಐಕ್ ಬರಿಷ್ಟ್ ಪೋಲ ಬಂದು ಬರ್ಸ ಬತ್ತಂಡ ದಾದನ ಗೊತ್ತುಜ್ಜಿ. ಇತ್ತೆ ಪೂರ ಮೂಲು ಗಾಳಿದ ಮರ ಪೂರ ತಿಕ್ಕುಂಡಾತೆ. ಮರ ತಡಿಟು ಪೂರ ಪೋನಗ ಬರ್ಸ ಬರ್ಪುಜಿ ಅಂಚ. ಸೋ ಯಾನ್ ಸೈಡ್ ಬತ್ತೆ. ಬೊಕ್ಕ ಮೂಲು ಎಂಕಲೆಗ್ ಎಂಕಲೆಗೆ ಒಂಚೂರು ಲೂಸ್. ದಾದೆ ಗೊತ್ತುಂಡ, ಮೂಲು ಬರ್ಸ ಬರ್ಪುಂಡ ಅತ್ತಂಡ ಚಳಿ ಏತ್ ಏತ್ ಡಿಗ್ರಿ ಉಂಡು ಪೂರ ಮೂಲು ವೆದರ್ ಕರೆಕ್ಟ್ ಇಪ್ಪುಂಡು. ಎ ಟು ಝಡ್ ಇಪ್ಪುಂಡು. 1 ಗಂಟೆ ಬರ್ಸ ಬರ್ಪುಂಡು ಪಂಡ ಒಂಜೇ ಗಂಟೆ ಬರ್ಸ ಬರ್ಪುಂಡು. ಅಂಚ ಇಪ್ಪುಂಡು ಮೂಲು ವೆದರ್. ಶೋಕ್ ಇಪ್ಪುಂಡು ಮೂಲು. ಉಂದೊಂಜಿ ಇರೆತುಲೆಗೆ ಶೋಕ್ ಉಂಡಾತೆ. ಅವು ಪೆಜಕಾಯ್ದ ಇರೆತ ಲೆಕ್ಕ ಉಂಡು. ನಮ್ಮ ಪೆಜಕಾಯ್ದ ಇರೆ ಬರ್ಪುಂಡತೆ, ಅಂಚೆನೆ ಉಂಡು. ತುಲೆ ನಿಕಲ್ಡ ಪಾತೆರ್ ಪಾತೆರ್ ತುಳು ಎತ್ತೆತ್ ಶೋಕುದ ವರ್ಡ್ಸ್ ಪೂರ ಬರ್ಪುಂಡಾತೆ. ಎಂಕೆ ಖುಷಿ ಆವೊಂದುಂಡು, ಯಾನ್ ಏತ್ ಲಾಯ್ಕ್ ತುಳು ಪಾತೆರ್ಪೆ ಪಂದ್. ಆ್ಯಕ್ಚುಲಿ ಯಾನ್ ಯೂಟ್ಯೂಬ್ಗು ವೀಡಿಯೋ ಪಾಡೊಡು ದುಂಬುಂಡದ ಎಂಕ್ ತುಳು ಬರೊಂದೇ ಇತ್ತುಜಿ. ಮೂಲು ತಿಕ್ಕಿನ ಕನ್ನಡ ಪೂರ ಕೊಂಕಣಿ ಪಾತೆರ್ನತೆ.